ನಾನು ಊರಿಗೆ ಪೋಪಿನ ಎನ್ನ ಪಪ್ಪಮ್ಮಗ ಗೊತ್ತುಜಿ, ಎನ್ನ ಮೆಗ್ಗ್ಯಾಗ ಗೊತ್ತುಜಿ. ಮಿಕ್ಕದಾನೆ ಯಾವತ್ತಂಡ ಇನಿ ಕುಡ್ಲಾಡ್ ಒಂದು ಕುದುಕಾಗ ಮದಿಮೆ ಆದಿಪ್ಪೊಡದ. ಒಂದು ಏರಿಯಾ ಹೋದ ಜನ ಇದ್ದೀನಿ. ನಮಸ್ಕಾರ ಮಾತರಿಗೆಲ್ಲ ಮಾತರಿಗೆಲ್ಲ. ಇನಿ ಪುಲ್ಯಕಾಂಡದ ಎಟೆಪು ಪನೊಂದುಲ್ಲ ದಾಯ ಪಂಡ ನಾನು ಮಸ್ತ್ ಬೇಗ ವ್ಲಾಗಿಗೆ ಬೈದೆ. ಅವಲ ಏತ್ ಗೊತ್ತುಂಡ, 5 ಗಂಟೆಗೆ ಇನಿ ವ್ಲಾಗಿಗೆ ಬೈದೆ. ದಾಯ ಪಂಡ ಯಾನ್ ಇನಿ ಊರುಗು ಪೋಂದುಲ್ಲ. ಫಸ್ಟ್ ಟೈಮ್ ಯಾನ್ ಸಿಂಗಲ್ ಆದ್ ಒರ್ತಿಯೇ ಜರ್ನಿ ಮಂತೊಂದುಲ್ಲೆ. ಬೊಕ್ಕ ಎಂಚಿನ ಮನ್ಪುನಿ, ಮಸ್ತ್ ಪೋಡಿಗ ಒಂದುಂಡವೆ. ಯಾನ್ ದಾಯ ಪಂಡ ಇನಿ ಮುಟ್ಟ ಒರ್ತಿಯೇ ಒಂದು ಜರ್ನಿ ಮಂದಿಜಿ. ಯಾನ್ ಮಸ್ತ್ ಪುಕ್ಕೇಲು. ಯಾನ್ ಬಸ್ಸಿಟ್ಟು ಪೋವೆರಂದಿತ್ತವೆ. ಬಸ್ಸಿಟ್ಟು ಪೋಂಡ ಏನನ್ನ ಅಲ್ಪ ವನಸುಗು ಮಾತ ಜಪುಡವೇರತೆ, ಅಲ್ಪ ಏನನ್ನ ಬುಡ್ದು ಪೋಪೇರು ಒಂದು ಪೋಡಿಗೆಡು. ನೆಕ್ಸ್ಟ್ ಅರ್ಜೆಂಟ್ ಅದು ಟ್ರೈನ್ ಬುಕ್ ಮಂತದ್ದು ಇತ್ತೆ. ಕಾಂಡೆ 7 ಗಂಟೆಗೆ ಟ್ರೈನ್ ಎಂಕ್ಲೆಗ್, ಎಂಕ್ಲೆಗ್ ಅದು ಸಾರಿ ಎಂಕ್. ಅಂಚ ಇತ್ತೆ ಪಿದಡಿ ಪಿದಡಿನಿ ಯಾನಿದೆ ಇಲ್ಲಾರ್ದು. ಏನನ್ ಬುಡ್ರೆ ಪಂದಂದೆ ಧನುಷು ಬೈದೆ ಇಲ್ಲಡೆ. ಅಂಚ ಇಂಬೆನೆ ನಾನು ಟ್ರೈನ್ ದಡೆ ಮುಟ್ಟ ಬುಡ್ದು ಅಲ್ಪರ್ದ ಬೊಕ್ಕ ಯಾನ್ ಒರ್ತಿಯ ಪೋಪುನಿ. ಬೊಕ್ಕೊಂಜಿ ವಿಷಯ ದಾದ ಗೊತ್ತುಂಡೆ? ಯಾನ್ ಊರುಗು ಪೋಪಿನ ಎನ್ನ ಪಪ್ಪಮ್ಮಗ ಗೊತ್ತುಜಿ, ಎನ್ನ ಮೆಗ್ಗ್ಯಾಗ ಗೊತ್ತುಜಿ, ಖಾಲಿ ದಚ್ಚುಗು ಮಾತ್ರ ಗೊತ್ತಿಪ್ಪುನು. ಅಂಚ ಸರ್ಪ್ರೈಸ್ ಆದ್ ಪೋಡುಂದುಲ್ಲ. ತೂಕ ಅಕ್ಲ್ನ ರಿಯಾಕ್ಷನ್ಸ್ ಮಾತ ಎಂಚಪ್ಪುನು ಪಂದ್. ನಕ್ಲ್ನ ರಿಯಾಕ್ಷನ್ಸ್ ದಾಲ ಮಸ್ತ್ ದಾಲ ಎಕ್ಸೈಟ್ಮೆಂಟ್ ಆದಿಪ್ಪಂದು, ಒಂಜಿ ನಾರ್ಮಲ್ ಇಪ್ಪು. ಆಂಡಲ ಅವೇನಿ ಯಾನ್ ನಿಕ್ಲ್ನೊಟ್ಟಿಗೆ ಶೇರ್ ಮನ್ಪೆ ಪನೊಂದು ಇನ್ನಿತ ವ್ಲಾಗ್ ನಾನು ಸ್ಟಾರ್ಟ್ ಮಂತೊಂದುಲ್ಲೆ. Welcome. ಅಮ್ಮ ಪಿರಾಡ್ದಿಲ್ಲ. ಎಂಕುಲಿತ ರೈಲ್ವೆ ಸ್ಟೇಷನ್ ರೀಚ್ ಆದಾಂಡ್. ಈ ರೈಲ್ವೆ ಸ್ಟೇಷನ್ ಎಂಕಲ್ ಫಸ್ಟ್ ಟೈಮ್ ಬರುಂದುಲ್ಲ. ವಿಜಯಪಲ ಮೆಜೆಸ್ಟಿಕ್ ಎಂಕಲ್ ಟ್ರೈನ್ ಮಿತ್ತರ್ನತೆ. ಇನಿ ಫಸ್ಟ್ ಟೈಮ್ ಎಂಕಲ್ ಯಶವಂತಪುರಗ್ ಬರ್ತೀನಿ. ದಪಣ ಕಾಂಡದ ಟ್ರೈನ್ ನೆಟ್ಟೆನೆ ಉಪ್ಪುನಿ ಯಶವಂತಪುರಡ್. ಇನ್ನದ ಟ್ರೈನ್ ತುಲೆ ಮಸ್ತ್ ಡಿಫ್ರೆಂಟ್ ಆದುಂಡು. ದಪಣ ಓಪನ್ ಉಂಡು ಫುಲ್, ಒಂಥರ ಕಿರಿಕಿರಿಯಿಂದ ಆಪುಜಾವೆ. ಫುಲ್ ನೆಟ್ಟೆ ಓಪನ್ ಉಂಡು. ಬೊಕ್ಕ ವಿಂಡೋ ಸೈಡ್ ಸೀಟ್ ಉಡ್ಲ ಎಂಕ್ಲ ಪಿದಾಯಿ ಮದ ತೂ ಒಂದು ಪೋಲಿ. ಅಂಚ ಖುಷಿ ಆಂಡ್ ಎಂಕ್ ಟ್ರೈನ್ ತೂದು. ಬೊಕ್ಕ ಅಂದೆ ಧನುಷು ಮುಲು ಕುಲೊಂದೆತ್ತೆ. ಟ್ರೈನ್ ಪಿದಾಡ್ ನೆಟ್ಟ ಉಲ್ಲೆ. ಬೊಕ್ಕ ಯಾನ್ ಒರ್ತಿ. ಇನಿ ವಿಜಿ ಬೊಕ್ಕ ಕಾರ್ತಿ ಎನ್ನೊಟ್ಟಿಗೆ ಬೈಜೇರು. ಯಾನ್ ಒರ್ತಿಯೇ ಟ್ರಾವೆಲ್ ಮಂತೊಂದುಲ್ಲೆ. ಅಕಲ್ ದಾಯ ಬೈಜೇರು, ಬೊಕ್ಕ ಯಾನ್ ದಾಯ ಪೋವೊಂದುಲ್ಲೆ ಪಂದ್ ನಿಕ್ಲೆಗ್ ನನ ದುಂಬಗ್ ಬರ್ಪುನ ಬ್ಲಾಗ್ ತೂಯರಡ ನಿಕ್ಲೆಗ್ ಗೊತ್ತಾಪುಂಡು. ಐಕೋಸ್ಕರ ಈ ಬ್ಲಾಗನ್ ಕಂಟಿನ್ಯೂ ಆದ್ ತೂಲೆ. ಎನ್ನ ಇಲ್ಲದಕಲ್ನ ರಿಯಾಕ್ಷನ್ಸ್ ಎಂಚ ಉಂಟುಂದು ಈ ವಿಡಿಯೋಡ್ ಯಾನ್ ತೋಪಾವೆ. ಬೊಕ್ಕ ನನ ಯಾನ್ ದಾಯ ಊರುಗು ಬೈದೆ ಪಂದ್ ಗೊತ್ತಾವೊಡಂಡ ನಿಕ್ಲ್ ನನ ದುಂಬಗ್ ಬರ್ಪುನ ಬ್ಲಾಗನ್ ಕಂಟಿನ್ಯೂ ಆದ್ ತೂವೊಡು, ತೂದು ಸಪೋರ್ಟ್ ಮನ್ಪೊಡು. ಬೊಕ್ಕ ಯಾನ್ ದಾಲ ತಿಂತು ಜಾವೆ ಕಾಂಡ ಇಲ್ಲಡು. ಅಂಚ ನೆಟೆನೆ ಒಂಚೂರು ತಿಂಡಿ ಮಾತದ್ದು ತೊಂಡೆ ನಾನು. ಎಂಕ್ ತಿನ್ನೋಡು. ನಿಕ್ಲೆಗ ನನ್ನ ಬೊಕ್ಕ ತಿಕ್ವೆ. ಅಂದೆ ಎನ್ನ ಕಾಂಡೆದ ಬ್ರೇಕ್ಫಾಸ್ಟ್ ಇಂಚಿನ ಪಲಾವ್ಗೆ. ನೆಟೆನೆ ರೈಲ್ವೆ ಸ್ಟೇಷನ್ ಅಲ್ಪ ಒಂಜಿ ಹೋಟೆಲ್ ಇತ್ತು, ಅಲ್ಪದೆ ತೊನ್ನಿ. ಬೆಜ ಬೆಚ್ಚ ಉಂಡವೆ ಮಾತ್ರ. ಎಂಕಿತ ತಿನ್ನೋಡು, ಜೋರು ಬಡ ಒಂದುಂಡು. ಎನ್ನಲ್ಪುಂಡದೆ ನನ್ನಲ ಏರ್ಲ ಬೈಜೇರು. ಯಾನ್ ಒರ್ತಿ ಉಲ್ಲೆ. ನನ್ನ ನೆಕ್ಸ್ಟ್ ಜಂಕ್ಷನ್ ಮಾತ ಮೀತರೇರು. ಬೊಕ್ಕೊಂಜಿ ಟ್ರೈನ್ the ಎಂಕ್ ಮಸ್ತ್ ಖುಷಿ ಆಗಿದೆ. ಅದು ಗೊತ್ತುಂಡೆ, ಇದೆಟ್ ತಿಂದ್ರೆ ಮಾತ ಮಾರೋದು ಬರ್ಪೇರು. ಅವೆ ಯಾನ್ ಏನದಿತ್ತೆ ನೆಟ್ಟದಾಲ ಇಪ್ಪುಜತೆ. ಅಂಚ ಮತ್ತೆ ಯಾನ್ ಪಿದೈರ್ದೆ ಕಂದಿತ್ತೆ. ಅಂಡ ಒಂದು ಟ್ರೈನ್ ದಾನೆ ಫೆಸಿಲಿಟೀಸ್ ಆದಿಪ್ಪೊಡು. ಬೇತೆ ಬೇತೆ ತಿಂದ್ರೆ ನಮಕ್ ಕನಪೇರವೆ. ಯಾನಂಚ ಆಲೂ ಸಮೋಸದ ದೊಂಡೆ ದಪಣ ಎಂಕ್ ಬಯ್ಯ ಮುಟ್ಟ ಅಂದೆಟ್ ಕುಲ್ಲೊಡತೆ ಬಡ ಆಪುನತೆ ಐಕೋಸ್ಕರ. ಇತ್ತೆ ಉಂಡದೆ ಪುತ್ತೂರು ರೀಚ್ ಆಯ್ನಿ. ಒಂಜಿ ಗಂಟೆ ಲೇಟ್ ಟ್ರೈನ್. ಅಂಡ ಇನಿ ಗೊತ್ತಾಯಿಜಾವೆ ಜರ್ನಿ ಮಸ್ತ್ ಖುಷಿ ಆಂಡ್. ದಾಯೆ ಪಂಡ ಪಗೆಲ್ಡೆ ಯಾನ್ ಫಸ್ಟ್ ಟೈಮ್ ಟ್ರೈನ್ ಜರ್ನಿ ಮನ್ಪುನಿ. ಬೊಕ್ಕ ನಮ್ಮ ಪ್ರಕೃತಿದ ಸೌಂದರ್ಯ ಮಾತ ಎಂಕ್ ತೂವೊಂದು ಬೈದ. ಅಂಚ ಬಾರಿ ಖುಷಿ ಆಂಡ್ ಇನಿತ ಜರ್ನಿ. ಎಂಕ್ ಚೂರ್ಲ ಟಯರ್ಡ್ನೆಸ್ ಆತಿಜಿ. ನನ ಎಂಕ್ ರೀಚ್ ಆಯರೆ ಒಂತೆ ಪೊರ್ತಿಪ್ಪುನಿ. ಕುಲ್ಲು ಇತ್ತ ಬಿಸಿ ರೋಡ್ ರೀಚ್ ಆದಾಂಡ ಏನಲ್ಲ ತಂಪೇರ ದಚ್ಚು ಬೈದೆ. ಇನಿ ಕುಡ್ಲಾಡ್ ಒಂದು ಕುದುಕಾಗ ಮದಿಮೆ ಆದಿಪ್ಪೊಡು. ದಾಯ ಪಂಡ ಇಂದು ದೊಂಬುಲ ವರ್ಸಲ ಒಟ್ಟಿಗೆ ಬರೋದುಂಡು. ದಾಯ ಪಂಡ ಯಾನ್ ಬೈದತೆ, ಅಂಚ ದೊಂಬುಲ ವರ್ಸಲ ಒಟ್ಟಿಗೆ ಬರೋದುಂಡು. ಇತ್ತೆ ಎಂಕಲ್ ನನ್ನ ಪಿದಡುನು ಪಿದಡ್ಗತ್ತ ಎಂಕ್ ಜೋರು ಬಡಾಲ ಆತನು. ಎಂಕಲುಂಡತೆ ಐತೆ ಇಲ್ಲದಡೆ ಬತ್ತ ರೀಚ್ ಆಯ. ಎಂಗ್ ಗೊತ್ತಿಜಿತ್ತೆ ಪಪ್ಪಮ್ಮ ಎಂಚ ರಿಯಾಕ್ಟ್ ಮನ್ಪೇರಂದು. ಅಕ್ಲೆ ಗೊತ್ತಾಪುಂಡ ಹೆಜ್ಜೆ ಗೊತ್ತುಜಿ ದಾಯ ಪಂಡ ಅಕ್ಲೆ ಉಲ ಇಲ್ಲೇರು. ಆದದ ಅರೆ ಗೊತ್ತಿತ್ತುಂಡು. ಕಮೆಂಡ್ ಅದೇ ಬೈದಿನಿ. ಇಂದೆ. ದಾನೆ ದಾನೆ. ಅಂಜುಲ ಬಂಡಲ್ ಜಾಲೆಲ್ಲ ಸುಕ್ರ ಬರ್ಪಿನ ಬಂಡೆ. ರಂಜು ಗೊತ್ತು. ಇಜ್ಜಡ ಅಂದದೆ. ಅರೆ ಗೊತ್ತಿತ್ತು. ಆತ ಒಟ್ಟಿಗೆ ಎಂಗ್ಳು ಬೋಯಿನಿ ಪ್ರಶ್ನೆ ಇರ್ಲಿ. ನಾನು ಅವು ಏನು ಬರ್ತೀನಿ, ಅವು ಏನು ಕುದುರೆ ಪನ್ಪಲ್ಲ. ಅರೇನ್ ಪಾನೋಚಿ వంತಿನಿ. ಎಂಗ್ಲೇ ಮುರಾಣಿ ಗೊತ್ತು. ಇಂದೇ ಗೊತ್ತುಂಡು. ಒಪ್ಪಮ್ಮ ಮಾತ್ರ ಗೊತ್ತಿಜ್ಜಿ. ಚಿನ್ನು ಗೊತ್ತಿಜ್ಜಿ, ಚಿನ್ನು ಗೊತ್ತಿಜ್ಜಿ. ನಿಂಗೆ ತುಂಬ ಮದುವೆ ಬರ್ತಿದ್ದು. ಯಾನ್ ಪನ್ಪೆನ್ನೆ ಸೀರೆ ದಕ್ಕ ಬತ್ತಿರ್ತೂಲೆ. ಮೇನ ಗುರ್ತ ದಿಕ್ಕು ನೀನು ಮೀನ ಗುರ್ತ ನಿದಿಕ್ಕಿ ಅದೇ ಒಡಗೆ ಅನ್ನಲ್ಲ ಗುರ್ಚಿ ಅದೇ ಬೇಕಾದ್ರೆ ಅಡ್ಡೆ ಆಗ ಬೇಕಾದ್ರೆ ನಮ್ಮ ಅಡ್ಡೆ ಬೇಕಾದ್ರೆ ಜೀವನ. ಈಗಲೇ ಕಡ್ ಕಾಲಮ್ನ ಟ್ರೈನ್ ಉಲ್ಲ. ಯಪ್ಪ, ಕಾಂಡೆ. ಹಾ, ಕಾಂಡ ಕಾಲಮ್ ಪುನಃ. ಏತ್ ಗಂಟೆದ? ಯಾ ಬೇಗ ಬಿದ್ದಾರ್ದು 7 ಗಂಟೆ. 7 ಗಂಟೆ ಇತ್ತ ಬತ್ತಿತ್ತನ. ಇನ್ನಿ ಗುಳ್ಳಿನ. ಹ್ಮ್. ಏತಂಡೆ ಆಪುಡಿಯ ಬಣ್ಣಗೆ ಏತಂಡೆ ಆಪು ಅತ್ಯೋ ಅಮ್ಮ ಓಲ್ತುರ್ದ ತಿಂಡಿಗೆ ಅಂದಿಂದ ಇಡೆ ತೂಲೆ. ಹಾ, ಒಂದು ಏರಿಯಾ ಹೋದ ಜನ ಇದ್ದೀನಿ. ಯಾವ ಇತ್ತೆಲ್ಲ ಹತ್ತೀನಿಯ. ಗೊತ್ತಿಜ್ಜಿ. ಮಿಕ್ಕದಾನೆ ಯಾ ಮತ್ತಂಡ ಏ metro station. Railway station, metro. ಕಾಂಡಕ್ಕೆ ಏನಾಗಲ್ಲ ಮಂಗ ಗೊತ್ತಾದ. ಎಂಕ್ಲೆಗೆ ಎಂಕ್ಲೆಗೆ ಗೊತ್ತಿಜ್ಜಿ, ಎಂಕ್ಲೆ ಪಪ್ಪಾಳ. ದೂರ ಏ ಈದಾದ ಮಂಚಗೆ ಇನ್ನು ಈದಾಯ ಬತ್ತಿ ನಿಂದು ಯಾಂಚೂರು ದುಂಬತ್ತೀನಿ. ಉದ್ದಾರ್ಗೆ ಬರ್ತೀನಿ ಬೇಲೆ ಯಾನ್ ಉದ್ದಾರ್. ವಿಜಯ್ ಕುಡ್ಲಾಡ್ ಉಲ್ಲೇರು. ಇಜ್ಜಿ ಇಜ್ಜಿ, ಹಾ ಹಾ. ಬೀಚ್ ಬಂದಿತ್ತು ಬಣ್ಣ ಬರ್ತಂದು ಬಂತು. ಯಾ ಬಂತು ಜೊತೆ ಎರಡ. ಏರೆಗ್ಲ ಗೊತ್ತೇಜ್ಜಿಗೆ ದನು ಕಾಲ್ ಮಲ್ದೆಗೆ ಕೋಡೆ. ಕಾಂಡೆ. ಕಾಂಡೆಗೆ ನೆನೆಪಾಪುನು ಒಂದು ಕಾಲ್ ಮಲ್ದೆಗೆ ಇತ್ತೆ ಬಣ್ಣ ಈಗಲೇ ಬಿಡೋ ನಾನು ಇಡೆ ಬಣ್ಣ. ಈ ಸಲ ಉಂಡತೆ ಯಾನ್ ಇಲ್ಲಡೆ ಬನ್ನಗ ಪೊಸ ಪೊಸತು ಜೋಕುಲ್ ಮಾತ ರೆಡಿ ಆತೀರು. They ಒಂಜಿ ಮೂಲುಂಡು ತುಲ ಸರಿ ತುಲ. ಅಯ್ಯೋ ಏ ತೆಲ್ಲಿಯ ಬಾಲೆ. ಓಕೆ ನಿಖಿಲ್, ಇನ್ನಿತ ವೀಡಿಯೋಸ್ ನಿಖಿಲ್ ತೀಯರತೆ ಎನ್ನ ಪಪ್ಪ ಅಮ್ಮನ ರಿಯಾಕ್ಷನ್ಸ್ ಎಂಚ ಇತ್ತು ನಂದು ನಿಖಿಲ್ ತೀಯರತೆ. ಮಸ್ತ್ ಬಲೆ ಅಮ್ಮರ ಬಲೆ. ಗೊತ್ತಾಂತಿಲ್ಲಕನೇ ಬೈದೀನಿ ಅಂಕಲ್ನ ಬಾಳ. ಹಾಂ, ಇಂಚು ಬಲೆ ಇಂಚು ಬಲೆ ಪನ್ನೆ. ಗೊತ್ತಾಂತಿಲ್ಲಕನೇ ಬೈದೀನಿ ಅಂಕ್ಲೆ ಗೊತ್ತೆಜ್ಜಿ, ಮಸ್ತ್ ಖುಷಿ ಆನ್ ಬತ್ತಿನ. ಅಮ್ಮ ಯೂಟ್ಯೂಬ್ ತೂದು ಫುಲ್ ಸ್ಟಡಿ ಆತೀರಿ ಎಂಚ ಯೂಟ್ಯೂಬ್ ಎದುರು ಪಾತೆರಡು ವೀಡಿಯೋ ಎದುರು ಒಂದು ಖುಷಿ ಆಂಡ. ಖುಷಿ ಆನ್ ಎಂಕ್ಲೆ ಬತ್ತಿನ. ಅರೆ ಅಕ್ಲೆ ಮಂತ ಗೊತ್ತೇ ಇಜ್ಜದ. ಗೊತ್ತೇಜಲ್ಲ, ಆಂಟಿ ಮಾತ್ರ ಗೊತ್ತು. ದಚ್ಚು ನಮ್ಮಗ ಮಾತ್ರ ಗೊತ್ತು, ಬೊಕ್ಕ ಏರೆಗೆಲ್ಲ ಗೊತ್ತಿತ್ತಿಜಿ. ಅಂಚ ಖುಷಿ ಆಂಡ್ ಮಕ್ಳಿಗೆ ಯಾನ್ ಬತ್ತಿನ. ಎನ್ನ ಮೆಗ್ಗೆ ಒಂಜಕ್ಕೆ ನೀದಾಯ ಬತ್ತಿ ನೀನು ಆಯ್ ಬರಡು ಬೊಕ್ಕ ಹೆಂಗೆ ಕಲ್ಪ ಬ್ಯಾಗ್ ನನ ಉಂಡೆ ಎಂಕಲ್ ನ ಗಲಾಟೆ ಮಾತ ರಡ್ಜ್ ಅಂತ. ನಿಕ್ಲೆಗ್ ಇನ್ನಿತ ವೀಡಿಯೋ ಖುಷಿ ಆದಿಪ್ಪುಂದು ಏನೊಂದುಲ್ಲ. ಇನ್ನಿತ ಬ್ಲಾಗ್ ನಿಕ್ಲೆಗ್ ಇಷ್ಟ ಆದಿತ್ತನ ಲೈಕ್ ಮಂತದ್ದು ಕಮೆಂಟ್ ಮನ್ಪುಲೆ. ಅಂಚನೆ ನಮ್ಮ ಚಾನಲ್ ಸಬ್ಸ್ಕ್ರೈಬ್ ಆತು ಜರ ಸಬ್ಸ್ಕ್ರೈಬ್ ಆಲೆ. ಬೊಕ ಇನ್ಸ್ಟಾಗ್ರಾಮ್ ಲೈಫ್ ಆಫ್ ತುಳುವಸ್ ಪನ್ಪುನ ಪೇಜ್ ಉಂಡು, ಮಾತೆಲ್ಲ ಫಾಲೋ ಮನ್ಪುಲೆ. ಪನೊಂದು ಯಾನ ದಾಯ ಬತ್ತೀನಿ ಸಡನ್ ಆದ್ ಬೊಕ್ಕ ವಿಜಿ ಮಾತ ದಾನೆ ಬೈಜೇರ್ ಪಂತ ನಿಕ್ಲೆಗ್ ಗೊತ್ತಾವಡುಂದಾಂಡ ನಿಕ್ಲು ಕಂಟಿನ್ಯೂ ವೀಡಿಯೋ ತೂಲೆ. ಅವಾಗ ನಿಕ್ಲೆಗ್ ಮಾತಲ ನಿಕ್ಲೆಗ್ ಉತ್ತರ ತಿಕ್ಕೊಂಡು. ಪನೊಂದು ಇನ್ನಿತ ಬ್ಲಾಗ್ ನಡೆ ಮುಗಿತೊಂದುಲ್ಲ.